ಮಾತೆರೆಗ್ಲ welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ಯಾನಂತೂ ಸೌಖ್ಯೊಲ್ಲ. ಸುರೂಕಾದ್ ಮಾತೆರೆಗ್ಲ thank you so much. ದಯಪಂಡ ಇಂಕ್ ಮಸ್ತ್ ಪಂಡ ಮಸ್ತ್ ಮೋಕೆ ಕೊರೊಂದುಲ್ಲಾರ್. ಸೊ ಏನ್ ಎನ್ನದಿಜಾಂಡ್ ಗೈಸ್, ಇಂಕ್ ಯೂಟ್ಯೂಬ್ ಈತ್ ಮೋಕೆ ತಿಕ್ಕೊಂಡು ಪಂದ್. ಎನ್ನ ಫ್ಯಾಮಿಲಿ ಲಾಕ ಇಂಕ್ ಮೋಕೆ ಕೊರೊಂದು, thank you so much ಮಾತೆರೆಗ್ಲ. ಅಂಚೆನೆ ಯಾನ್ ಇನಿ ಒಂಜಿ ಸ್ಪೆಷಲ್ ಆದ್ ವ್ಲಾಗ್ ಮಲ್ಪೊಡುಂದುಲ್ಲೆ. ದಾದೆ ಗೊತ್ತುಂಡೆ? ಇನಿ ಒಂಜಿ ಸ್ವೀಟ್ ಮಲ್ಪುಗ ಪಂದ್, ಒಂಜಿ ಸ್ವೀಟ್ ಮಲ್ಪುನ ರೆಸಿಪಿ ನಿಕ್ಲೆಗ್ ತೋಷ್ಪಾಗ ಪಂದ್. ಸೊ ಯಾನ್ಲ ಫಸ್ಟ್ ಟೈಮ್ ಟ್ರೈ ಮಲ್ಪುನವೆ. ಸೊ ಅಂಚಾದ್ ಎಂಚ ಬರ್ಪುಡು ಎಂಕ್ಲ ಗೊತ್ತುಜ್ಜಿ. ಯಾನ್ ದಾದ ಪೂರ ಇಂಗ್ರೀಡಿಯೆಂಟ್ಸ್ ದೆತ್ತೊಂದು ಸ್ವೀಟ್ ಮಂತೊಂದುಲ್ಲೆ ಪಂಡ, ಉಂದೆ ಇಂದೊಂಜಿ, ಇಂದು ದಾದೆ ಗೊತ್ತುಂಡೆ? ಅಂಗನವಾಡಿಡ್ ತಿಕ್ಕುನ ಮಿಲ್ಕ್ ಪೌಡರ್ ಉಂಡತೆ, ನಮಕ್ ಅಂಗನವಾಡಿಡ್ ಕೊರ್ಪೆರ್. ಈ ಮಿಲ್ಕ್ ಪೌಡರ್ ಬೊಕ್ಕ ಸೇಮ್ ಅಂಗನವಾಡಿಡ್ ಕೊರ್ಪುನ ಬೆಲ್ಲ. ಒಂದು ಇಂಕ್ ಡೌಟ್ ವಾಲೆ ಬೆಲ್ಲದ ಪೊಡಿ ಆದುಪ್ಪೊಡು, ಕಪ್ಪು ಬೆಲ್ಲದ ಪೌಡರ್. ಒಂದು ಉಂದು ರಡ್ಡೆನ್ ಸೇರ್ಪದ್ ಯಾನ್ ಇನಿ ಒಂಜಿ ಸ್ವೀಟ್ ಮಲ್ಪುಗ ಅಂದುಲ್ಲೆ. ಸೊ ನಿಕ್ಲೆಗ್ಲ ತೋಷ್ಪಾಗ ಪಂದ್ ಸ್ವೀಟ್ ಮಲ್ತದೆ ಯಾನ್ ಪಂಡ, ಉಂದು ಒಂಜಿ 50% ಎನ್ನ ಐಡಿಯಾ, 50% ಯಾನ್ಲ ಯೂಟ್ಯೂಬ್ ತೂದು ಮಲ್ಪುನವೆ. ಸೊ ಅಂಚ ಯೂಟ್ಯೂಬ್ ತೂನಗ ಖಾಲಿ ಮಿಲ್ಕ್ ಪೌಡರ್ ಪಾಡ್ದು ಮಾತ್ರ ಇಂಕ್ ಸ್ವೀಟ್ ತಿಕ್ಕುದು. ಬೊಕ್ಕ ಅಕುಲು ಪೇಡ ಪೂರ ಮಲ್ತಿತ್ತೆರ್, ಬೆಲ್ಲ ಪಾಡ್ದು, ಬೆಲ್ಲ ಅತ್ತೊಂದು ನಮ್ಮ ಸಕ್ಕರೆ ಪಾಡ್ದು ಅಂಚ ಪೂರ. ಯಾನ್ ಬಟ್ ಒಂದು ರಡ್ಡೆ ಐಟಮ್, ರಡ್ಡೆ ಐಟಮ್ ಪ್ಲಸ್ ಒಂಚೂರು ಮಿಲ್ಕ್ ಮಿಲ್ಕ್ ಆ್ಯಡ್ ಮಲ್ತದು ಉಂದು ದಾದೆ ಪನ್ಪುನು, ಸ್ವೀಟ್ ಮಲ್ಪುಗ ಅಂದುಲ್ಲೆ. ತೂಕ ಇಂಚ ಬರ್ಪುಂಡು ಗೊತ್ತುಜಿ, ಫಸ್ಟ್ ಟ್ರೈ ಎನ್ನ. ಸೊ ದಾದ ಆಪುಂಡು ಗೊತ್ತುಜಿ. ಉಂದು ಏಡ್ದ ಪೊಡಿ ಇಂಕ್ ಒಲ್ತು ಪಂಡ, ಎಂಕ್ಲ ಕಿನ್ನಿಗಿತ್ತೆ ಅಂಗನವಾಡಿ ತಿಕ್ಕುಣತೆ, ಇಲ್ಲಿ ಜೋಕ್ಲು ಇತ್ತೆರ್ ನಕ್ಲೆಗ್ ಅಂಗನವಾಡಿ ತಿಕ್ಕುಣತೆ. ಸೊ ಒಂದು ಕಿನ್ನಿಗೆ ತಿಕ್ಕಿದಿನ. ಸೊ ಅಂಚ ಅಕ್ಕಡಕ್ಕೆ ಏನು ಅನ್ಪ ತೊಂಬ ಇದ್ದೀನಿ. ಅಂಚ ಗೈಸ್, ಟ್ರೈ ಮಲ್ಪುಗನ ಸ್ಟಾರ್ಟ್ ಮಾ ಸಾರಿ, ಅಯ್ಯೋ ಪೆದ್ದು, ಯಾನೊಂದು ಓಪನ್ ಮಲ್ದೆ ಅವೇ ಮುಲ್ಪ ಚೂರು ಪಂಡ ಒಂಜಿ ಬೌಲ್ ಪಾಡ್ದೆ ತೊಂದೀತೆ ಬುರು. ಬಟ್ ಈ ಪೇರ್ದ ಪೊಡಿತ ಟೇಸ್ಟ್ ಇಂಚ ಇಂಚ ಉಂಡು ಪಂಡ ಚಪ್ಪೆ, ಟೇಸ್ಟ್ ಇಜ್ಜಿ. ನಮಕ್ ಅಮೂಲ್ ದಕ್ಲ ಪೇರ್ದ ಪೊಡಿ ಪೂರ ಎಂಚ ತಿಕ್ಕೊಂಡು ತೂಲೆ, ಶೋಕ್ ಅಪ್ನ ತಿಂಡ್ರೆ. ಇಂದು ಅಂಚೆ ಇಜ್ಜಿ, ಇಂದು ಚಪ್ಪೆ. ನೆಕ್ ಐಕ್ ಬೋಡಾದ್ ಬೆಲ್ಲ ಕೊರ್ಪೆರ ದಾದ ನಂದು ಗೊತ್ತುಜಿ ಇಂಕ್. ಮಸ್ತ್ ಪಂಡ ಮಸ್ತ್ ಚಪ್ಪೆ. ಸೊ ಟ್ರೈ ಮನ್ಪುಗ ನಮ್ಮ, ಎಂಚ ಆಪುಂಡು ತೂಪೆ. ಶೋಕಾಂಡ ಶೇರ್ ಮಲ್ತೊನೆ. ಶೋಕಾವಡು ಶೋಕಾವಂದ ಎಪ್ಪಡಿ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ. ಇಂಚ ಆತು ನಂದು, ನಿಕ್ಲ ಟ್ರೈ ಮನ್ಪೊಡ ಬೊಡ್ಚ ಅಂತ ಪನ್ಪೆ. ಓಕೆನಾ? ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ಫುಲ್ ತೂಲೆ, ಒಲ್ಪಲ ಸ್ಕಿಪ್ ಮಲ್ಪೊಚ್ಚಿ ವಿಡಿಯೋ. ಅಂಚನೆ ಇಷ್ಟಾನ ಒಂಜಿ ಲೈಕ್ ಮಲ್ಪೆ. ನಿಕುಲು ಸುರುಕಾದೆನ್ನ ವ್ಲಾಗ್ ತೂವೊಂದುಲ್ಲರ್ನಾಂಡ ಒಂಜಿ ಲೈಕ್ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಗೈಸ್. ಓಕೆ, ಸ್ಟಾರ್ಟ್ ಮನ್ಪುಗ ಬಲೆ. ಯಾಮೂಲು ಒಂಜಿ ಕಪ್ ದಾತ್ ಪೇರ್ದ ಪೊಡಿ, ಅಂಚನೆ ಐಡ್ದ್ ಒಂಜಿ ಚೂರು ಮಲ್ಲ ಕಪ್ಪುಡು ಈ ಬೆಲ್ಲ ಪೌಡರ್ ದೆತೊಂದೆ. ಇತ್ತೆ ಪೇರ್ದ ಪೊಡಿ ಬೊಕ್ ಪೇರ್ದ ಪೊಡಿನ್ ಒಂಜಿ ಬೌಲ್ ಪಾಡ್ದು, ಐಡ್ದ್ ಬೊಕ್ಕ ಅವೇ ಕಪ್ಪುಡು ಪೇರ್ ದೆತೊನೊಡು ಒಂಜಿ ಕಪ್ ದಾತ್, ಬೊಕ್ಕ ಒಂಜಿ ಕಪ್ ದಾತ್ ನೀರು ದೆತೊನೊಡು. ನಿಕ್ಲೆಗ್ ಪೇರ್ ಬೊಡ್ಚಿಂದಾಂಡ ಸ್ಕಿಪ್ ಮನ್ಪೊಲಿ, ರಡ್ಡ್ ಕಪ್ ದಾತ್ ನೀರು ದೆತೊನೊಡು. ಅವೇನು ರಡ್ಡೆನ್ಲ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಅವೆ ಮಿಕ್ಸ್ ಪಂಡ ಎಂಚ ಪಂಡ, ಅವು ಕೂಡ ಪೇರ್ದ ಕನ್ನ ಆವೊಡು, ಒಂಚೂರ್ಲ ಗಂಟು ಗಂಟು ಉಪ್ಪೆರೆ ಬಲ್ಲಿ, ಆತ್ ಶೋಕ್ ಅವ್ಲು ಮಿಕ್ಸ್ ಮಲ್ಪೊಡು. ಮೂಲು ಯಾನ್ ಪೇರ್ದ ಪೊಡಿ ಬೊಕ್ಕ ಪೇರ್ ಬೊಕ್ಕ ನೀರು ಪಾಡ್ನ ವೀಡಿಯೋ ಒಂಚೂರು ಸ್ಕಿಪ್ ಆತುಂಡು ಗೈಸ್. ದಾಯೆ ಪಂಡ ಯಾನ್ ಅಲ್ಪ ವೀಡಿಯೋ ಮ್ಯೂಟ್ ಮಲ್ತಿತ್ತೆ. ಸೊ ಅಂಚಾದ ಒಂಚೂರು ಸ್ಕಿಪ್ ಆತುಂಡು. ಸೊ ಉಂದೆನ್ ನಮ ದಾದ ಮಲ್ಪೊಡು ಪಂಡ, ಗಂಟ ಆವಂದಿಲಕ, ಗಂಟ ಆಂಡ ಒಂಚೂರು ಬಂಗ ಆಪುಂಡತೆ, ಬಂಗ ಆಪುಂಡು. ಅವು ನಮಕ್ ಕರೆಕ್ಟ್ ಬರ್ಫಿ ಟೈಪ್ ಬರ್ಪುಜಿ. ಸೊ ಐಕ್ ಬೋಡಾದ್ ಗಂಟ ಆವಂದಿಲಕ, ಅಂದ್ರೆ ಇಂಚ ಪೇರ್ದ ಲೆಕ್ಕ ಆವೊಡು. ಗ್ಯಾಸ್ ದೀದ್ ಮಲ್ಪುನಾಂಡಲ ಪಂಡ ಗ್ಯಾಸ್ ಆನ್ ಮಲ್ತುದು ಮಲ್ಪುನಾಂಡಲ ಮಲ್ಪೊಲಿ. ಬಟ್ ಯಾನೊಂದು ಫಸ್ಟ್ ಟೈಮ್ ಟ್ರೈ ಮಲ್ತೊಂದುಲ್ಲೆತೆ. ಸೊ ಎಂಕ್ಲ ಕರೆಕ್ಟ್ ಗೊತ್ತುಜತೆ. ಐಕ್ ಯಾನ್ ರಡ್ಡೆನ್ಲ ಮಿಕ್ಸ್ ಮಲ್ತುದು ಬೊಕ್ಕ ಗ್ಯಾಸ್ ಆನ್ ಮಲ್ತೊಂದುಲ್ಲೆ. ಯಾನ್ ಪೂರೆನ್ಲ ಕಲತುದು ಪೂರ ಸೋಕು ಮಿಕ್ಸ್ ಮಲ್ತುದು ಬೊಕ್ಕ ಗ್ಯಾಸ್ ಆನ್ ಮಲ್ತೀನಿ. ಇತ್ತೆ ಯಾನ್ ಗ್ಯಾಸ್ ಆನ್ ಮಲ್ದೆ. ಇತ್ತೆ ಉಂದು ಒಂಜಿ ಕುದಿ ಬರ್ಪಿನ ಮಿಟ್ಟ ಉಂದೆನ್ ಕುದಿಪಾವೊಡು. ಶೋಕು ಕುದಿ ಬರೊಡು. ಉಂದೆ ಮುಲ್ಪ ಕುದಿ ಬರೊಂದುಂಡು, ಸ್ಟಾರ್ಟ್ ಆಂಡ್ ಕುದಿ ಬರ್ರೆ. ಸೊ ಇಂಚ ಕುದಿ ಬನ್ನಗ ನಮ ನೆಕ್ಕ್ ನನ ಬೆಲ್ಲ ಆ್ಯಡ್ ಮಲ್ಪೊಡು. ನಮ ಒಂಜಿ ಕಪ್ಪುಡು ಬೆಲ್ಲ ದೆತ್ತಿತ್ತತೆ, ಈ ಬೆಲ್ಲನ ಆ್ಯಡ್ ಮಲ್ಪೊಡು. ಎನ್ನ ವೀಡಿಯೋ ಚೂರು ಒಂಚೂರು ಅಂಚಿಂಚಿ ಆದುಪ್ಪು. ದಾಯೆ ಪಂಡ ಯಾನ್ ಒಂಜಿ ಕೈಟ್ ಮೊಬೈಲ್ ಪತ್ತೊಂದು ವೀಡಿಯೋ ಮಲ್ತೊಂದು ಮಲ್ತೊಂದುಲ್ಲೆ, ಬೊಕ್ಕ ಒಂಜಿ ಕೈಟ್ ಅಲ್ಪ ಗಂಟಾಯರ ಬಲ್ಲಿ ಅತ್ತೆ, ಪಂಡ ಅಡಿಪತ್ತೆರ ಬಲ್ಲಿ ಅತ್ತೆ, ಕೈಯಾಡ್ ಪೋವೊಂದಿಪ್ಪೊಡು. ಸೊ ಐಕ್ ಬೋಡಾದ್ ಮಲ್ತೊಂದುಲ್ಲೆ. ಬೊಕ್ಕ ನಮ ಒಂಜಿ ಚಮಚದಾತ್ ವಿನಿಗರ್ ಆ್ಯಡ್ ಮಲ್ಪೊಡು ನೆಕ್ಕ್. ವಿನಿಗರ್ ದಾಯೆ ಪಂಡ, ಅವು ನಮ್ಮ ಬೆಲ್ಲ ಬೊಕ್ಕ ಒಂದು ಪೇರು ಉಂಡತೆ, ಬೆಲ್ಲ ಪಾಡ್ದತೆ, ಆ ಪೇರು ಪುಡಾವೊಡು. ಪುಡಾಯೆರೆಗೋಸ್ಕರ ವಿನಿಗರ್ ಆ್ಯಡ್ ಮನ್ಪೊಡು. ಬೆಲ್ಲ ಪಾಡ್ದಿನ ಪೇರು ನಮ್ಮ ಉಂಡತೆ, ನಮ ದಾದ ಮಲ್ತುದುಪ್ಪು, ಅವು ಪುಡನಗ ಇಂಚ ಆಪುಂಡು. ಉಂದು ನನ ಕರೆಕ್ಟ್ ಕುದಿ ಬರೊಡು. ಗ್ಯಾಸ್ನ ಲೋ ಫ್ಲೇಮ್ ದೀವೊಡು ನಮ. ಶೋಕು ಕುದಿ ಬರೊಡು. ಕುದಿ ಬತ್ತು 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 ಬತ್ತದು ಅವು ಗಟ್ಟಿ ಆಪಿನೆಟ ನಮ ಅವೇನು ಕೈಯಾಡ್ ಪೋವೊಂದು ಇಪ್ಪೊಡು. ಮಲ್ಲ ಬೇಲೆ ಪಂಡ ಉಂದುವೇ, ಅಡಿಪತ್ತೆರೆ ಬಲ್ಲಿ ಪನ್ಪೆರತೆ. ಅಡಿಪತ್ತದ ಕರಂಚಿಂಡ ಪೋಂಡು ಟೇಸ್ಟ್ ಪೋಪುಂಡು ಕರಂಚಿಂಡ. ಸೊ ಐಕ್ ಬೋಡದ ಅಡಿಪತ್ತಂದಿಲಕ್ಕ ಕೈಯಾಡ್ ಪೋವೊಂದು ಎಪ್ಪೋಡು ಗಟ್ಟಿ ಒಂದು ಬತ್ತುಂಡು ನನಲ ಗಟ್ಟಿ ಆವೊಡು ಪಂಡ ನೀರ್ದ ಅಂಶ ಪೂರ ಉಂಡತೆ ಅವ್ಲು ಸೈಡ್ ಸೈಡ್ ಪೂರ ನೀರ್ದ ಅಂಶ ತೋಜೊಂದುಂಡತೆ ಅವು ಪೂರ ಕ್ಲೀನ್ ಆದ್ ಪೋಡು. ಬೊಕ್ಕಲ ತುಪ್ಪ ಎತ್ತುಂಡ ತುಪ್ಪ ಆ್ಯಡ್ ಮನ್ಪೊಲಿ ಕ್ಲಿಯರ್ ಆದ್ ಪೋಡು. ಆಯ್ನಾತ್ ಒಂಜಿ ಫಸ್ಟ್ ಟೈಮ್ ನಿಕುಲು ಟ್ರೈ ಮಂತೊಂದುಲ್ಲರ್ಂದಾಂಡ ಪರಬಾಜನಡೆ ಟ್ರೈ ಮನ್ಪುಲೆ ದಯಪಂಡ ಯಾನ್ ಪರಬಾಜನಡೆ ಟ್ರೈ ಮಂತೊಂದುಲ್ಲೆ. ಬೊಕ್ಕ ಅವು ಬೆಲ್ಲ ಪೂರ ಪಾಡ್ದುಪ್ಪತೆ ನಮ ಅಂಟು ಬರ್ಪುಂಡು ಐಕೋಸ್ಕರ ಬನ್ನಿ. ಆಯಿನಾತ್ ಗಟ್ಟಿ ಗಟ್ಟಿ ಆಯಿನೇಟ ಒಂದೇನು ಕೈಯಾಡ್ ಪಾವೊಂದುಪ್ಪುಲೆ. ಇತ್ತೆ ಇತ್ತೆಂದು ಮಿಕ್ಸರ್ ಶೋಕು ಮಿಕ್ಸ್ರನ ಆಂಡ್. ಸೊ ಇತ್ತೆ ಗ್ಯಾಸ್ ಆಫ್ ಮಲ್ತುದು ಪ್ಲೇಟ್ಗ್ ಪಾಡ್ದೆತ ನೋಡು ಯಾನ್ ಮುಲ್ಪ ಒಂಜಿ ಪ್ಲೇಟ್ಗ್ ಪಾಡ್ದೀತೆ. ಐಡ್ದ್ ಬೊಕ್ಕ ಒಂದು ಐಕ್ ನಮಕ್ ಅವೆನ್ ಒಂಚೂರು ಸೆಟ್ ಮಂತೊನ್ಲೆ ಸೆಟ್ ಮಂತೊಂದು ನಮಕ್ ವಾ ಶೇಪ್ ಬೋಡ್ತುಲೆ ಆ ಶೇಪ್ ನಮ ಕಟ್ ಮಲ್ತೊಂಡ ಆಂಡ್. ಯಾನ್ ಬರ್ಪಿದ ಶೇಪ್ ಉಪ್ಪುನತೆ ನಮ ಆ ಶೇಪ್ ಕಟ್ ಮಲ್ತೊಂದುಲ್ಲೆ. ಬೆಚ್ಚ ಬೆಚ್ಚ ಉಪ್ಪುನಗನೆ ಕಟ್ ಮಲ್ತುಂಡ ಎಡ್ಡೆ ಗೈಸ್ ದಾಯೆ ಪಂಡ ಪಕ್ಕ ಕಟ್ ಆಪುಂಡು ಕಟ್ ಮಲ್ತುಂಡ. ಬೊಕ್ಕ ಚೌಲಿ ಆಯಿ ಬೊಕ್ಕ ನಮಕ್ ಅವೆನ್ ಕರೆಕ್ಟ್ ಕಟ್ ಮಲ್ಪೆರೆ ಬರ್ಪುಜಿ. ಐಕ್ ಬೋಡಾದ್ ಆಯಿನಾತ್ ಬೆಚ್ಚ ಉಪ್ಪುನಗನೆ ಕಟ್ ಮನ್ಪುಲೆ. ಅಬ್ಬಾ ಗೈಸ್ ಫೈನಲಿ ನಮ್ಮ ಪೇರ್ದೊಡಿಟ್ ಮಂತಿನ ಸ್ವೀಟ್ ರೆಡಿ. ಪೇರ್ದ ಪೊಡಿ ಬೊಕ್ಕ ಬೆಲ್ಲೋಡು ಮಂತಿನ ಸ್ವೀಟ್ ರೆಡಿ ಆಂಡ್. ಯಾನ್ ಈತ್ಲ ಬರಂದುಂದು ಬಟ್ ಓಕೆ ಮಲ್ಲೆಜ್ಜಿ ಎಡ್ಡೆ ಆಯ್ತು. ಎಂಕುಂದು ತೂನಾಗ ಎಂಚ ತೋಜುಂಡು ಪಂಡ ನಮ್ಮ ಚಾತ ಕನೇರು ಉಪ್ಪುಂಡತೆ ಲಾಸ್ಟಿಗೆ ಚಾತ ಪೊಡಿ ಪೂರ ನಮ್ಮ ಪಾಡ್ದೆಪ್ಪುವ ಅಂಚುಂಡು. ನನ್ನ ಟೇಸ್ಟ್ ಗೊತ್ತುಜಿ ಎಂಚ ಬೈದುಂಡು. ಉಂದು ನಮ್ಮ ತುಯ್ಯರೆ ಈಸಿ ಮಲ್ಪೆರೆ ಬಂಗುಂಡು ಏತ್ ಗೊತ್ತುಂಡೆ ಅವು ಆಜುಂಡತೆ ಅವು ಆಜುನ ಮಟ್ಟ ಕುಂದದು ಕುಂದದು ಕುಂದದನಾಗ ಇಡೇಗ್ ಬರ್ಪುಂಡು. ಅವುಲ ಲೋ ಫ್ಲೇಮ್ ಹೊಡ್ದಿದ್ದು ಮಲ್ಪೊಡು ಪೇಷನ್ಸ್ ಬೋಡು ಮಸ್ತ್. ಅರ್ಜೆಂಟ್ ಇತ್ತಿನಕ್ಲೆಗ್ ಪೂರ ಆವಂದುಂದು ಎನ್ನಂಚಿನಕ್ಲೆ ಪೂರ ಆತರ ಪಕ್ಕ ಮನ್ಪುನಕ್ಲು ಇರ್ತಾರೆ ಪಕ್ಕ ಆವೊಡು ಪಂದ್ ಉಪ್ಪು ಇರತ್ತೆ ಅಕ್ಲೆ ಪೂರ ಅತ್ತುಂದು. ಬಟ್ ತೂಕ ಟೇಸ್ಟ್ ಬಂದು ತೂಕ ಎಂಚ ಬೈದುಂಡು. ಬಾ ಕಟ್ಲ ಒಂಜಿ ಮರೆ ಬೆಲ್ಲ ಪಾಡ್ದಿನೆಟ they ಇಂಚುಂಡು ಪೀಸ್ ತೂಲೆ. ನಮ್ಮ ಇಚ್ಚಡ್ ದಾದ ಪೌಡರ್ ನೇನು ಚವೆ ಪೇರ್ದ ಪೊಡಿನ ಪಾಡ್ದಿನಿ ಯಾನ್ ಒಂಚೂರು ನಿಕ್ಲೆಗ್ ಒಂಚೂರು ಸ್ಟೈಲ್ ತೋಜಡ್ ಗಾರ್ನಿಶ್ ದಂದು. ನಿಜ ಪನೊಡುಂದಾಂಡ ಒರ ತಿನೊಲಿ ಎಂಕ್ ಪಂಡ ಎಂಕ್ ಸ್ವೀಟ್ ಆತ್ ಇಷ್ಟ ಆತತೆ. ಸೊ ಅಂಚಾದ ಗೊಜ್ಜಿ ಸ್ವೀಟ್ ಇಷ್ಟ ಮನ್ಪುನಕ್ಲೆಗ್ ಓಲ ಇಷ್ಟ ಅವು. ತುಪ್ಪ ಪಾಡ್ದ್ ಮಂದುನ ಬೊಕ್ಕಲ ಶೋಕ್ ಆತು. ಉಂದು ಎಂಕ್ ಒಂಚೂರು ಚಿಕ್ಕಿ ಕಡಲೆ ಪಾಡ್ದುನ ಚಿಕ್ಕಿ ಆತುಂದು ಪನೊಲಿ. ಕಡಲೆ ಪಾಡ್ದುಂಡ ಒಂತೆ ಮಿತ್ತ್ ಒಂಚೂರು ಕಡಲೆ ಪೂರ ಪಾಡ್ದುಂಡ ಚಿಕ್ಕಿ ಆತುಂದು. ಓಕೆ ಮನ್ಪೊಲಿ ಟ್ರೈ ಮನ್ಪೊಲಿ. ಅವೆ ಸಕ್ಕರೆ ಪಾಡ್ದುನ ಪೇಡಲಕ ಸೂಪರ್ ಆತು. ಉಂದು ನಮ್ಮ ಬೆಲ್ಲನೆ ಪಾಡ್ದು ಮಲ್ತಿನತೆ. ಸೊ ಅಂಚ ಅದೊಂಚೂರು ಚೀಪೆ ಜಾಸ್ತಿ ಆತಂಡ್ ಬೆಲ್ಲ ದೆತ್ತೊಂದಿನ ಜಾಸ್ತಿ ಆತಂಡ್. ಬೊಕ ನಿಕ್ಲೆಗ್ ನಮಕ್ ಉಂದು ತುಪ್ಪ ಬೊಕ್ಕ ಏಲಕ್ಕಿ ಪೌಡರ್ ಬೊಕ್ಕ ಬೋಡಾಯಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ದು ಮಲ್ತುಂಡ ಶೋಕ ಉಂದು ಆಪುಂಡು. ನೆಕ್ಕೊಂಜಿ ಯಾನ್ ನೆಕ್ಕೊಂಜಿ ಯಾನ್ 10 ಔಟ್ ಆಫ್ 10 ನೆಕ್ ಯಾನ್ 6 ಕೊರ್ಪೆ. ದಾಯೆ ಪಂಡ ಓಕೆ ತಿನೊಲಿ ಯಾನ್ ಒಂಚೂರು ಸ್ವೀಟ್ ಇಡ್ಪಿರ ಸೊ ತಿನೊಲಿ ಟ್ರೈ ಮನ್ಪೊಲಿ ಗೈಸ್. ಸಕ್ಕರೆ ಪಾಡ್ದು ಟ್ರೈ ಮನ್ಪುನಕುಲು ಸಕ್ಕರೆ ಪಾಡ್ದು ಟ್ರೈ ಮನ್ಪುಲೆ. ಏರ್ಗಾಂಡ ಇತ್ತೆ ಅಂಗನವಾಡಿ ಪೇರ್ದ ಪೊಡಿ ಪೂರ ತಿಕ್ಕೊಂದು ಉಂಡುಂದಾಂಡ ವೇಸ್ಟ್ ಮಲ್ಪೊಚಿ ಒರ ರೆಸಿಪಿ ಟ್ರೈ ಮಂತ್ ತೂಲೆ ಒರ ಕಾಡಲ ಟ್ರೈ ಮನ್ಪುಲೆ. ತಿನಂದಿಲಕ್ಕ ದಾಲ ಆತುಜಿ ಗೈಸ್ ಬಟ್ ಎಡ್ಡೆ ಆತುಂಡು. ತಿನಂದಿಲಕ್ಕ ದಾಲಿಜಿ ತಿನೊಲಿ ಬಟ್ ಒರ ಟ್ರೈ ಮನ್ಪೊಲಿ. ನಿಕ್ಲೆ ನಿಕ್ಲ ಸ್ಟೈಲ್ ಎಂಚ ಬೋಡು ಅತ್ತಂಡ ಯೂಟ್ಯೂಬ್ ತೂದು ಬೇತೆ ಟ್ರೈ ಬೋಡಿತನ ಮನ್ಪೊಲಿ. ಅತ್ತಂಡ ಯಾಮಂತಿಲಕ್ಕಲ ಮನ್ಪೊಲಿ. ಬೊಕ್ಕ ಇಷ್ಟ ಆದಿತ್ತಿನ ಒಂಜಿ ಲೈಕ್ ಮನ್ಪುಲೆ ಇಂಥ ರೆಸಿಪಿಗ್ ಓಕೆ. ಬೊಕ್ಕ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಒಂಜಿ ಶೇರ್ ಮನ್ಪುಲೆ. ಸೊ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಪಂದ್ ನನ್ನ ನೆಕ್ಸ್ಟ್ ವ್ಲಾಗ್ ಯಾನ್ ಓ ಮನ್ಪುನು ಒಂಚೂರು ಥಿಂಕ್ ಮಲ್ತೊಂದು ಉಪ್ಪೆ. ಸೊ ಆತ್ನೆಟ bye see ya take care.